ಹಲೋ ಫ್ರೆಂಡ್ಸ್, ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ನಮಗೂ ಮಾತ್ರೆಗಳ ಕರೆಕ್ಟ್ ಇರುತ್ತೇನೆ ಯೋಚನೆ ಮತ್ತೊಂದು ಅಂಚೆ ಇಂಚ ಅಂದ್ಕೊಂಡು ನಮ್ಮ ಲೈಫ್ದ ಕುರಿತು ಇರುತ್ತೇನೆ ಮಂಡೆ ಚಳಿ ಉಪ್ಪುಂಡು ಕೊಂಚ ಉತ್ತಮ ಉದಾಹರಣೆ ಪಂಡ ನಮ್ಮನ ಒಂಜಿ ತರಣೆ ಒಂಜಿ ಮಲ್ಲ ಒಂಜಿ ಸೂಪರ್ ಮಾರ್ಕೆಟ್ ಅತನ ನೆತ್ತ ಬಗೆ ಆ ಒಂಜಿ ರೀತಿಯ ನಿಂಗ್ಲು ಗಿರತ್ತೊಂಡ್ಲೆ. ಸೊ ನಮಗೊಂಜಿ ಐಟಮ್ ಬೋಡಾಪಡು ಅಪ್ಪ ನಮ್ಮದೈತೆ ಮನ್ಪೋದಂಡ ನಮ್ಮ ಸೂಪರ್ ಮಾರ್ಕೆಟ್ಗೆ ಅತನ ಅಂಗಡಿಗೆ ಪೋಪ ಅದೈತಲ್ಲ ನಮ್ಗೆ ಡ್ರೆಸ್ ಆವಡು ಓವೆ ಒಂಜಿ ದಿಪ್ಪಿರ ಪೋಯರ ನಮ್ಮ ಅಂಗಡಿಗೆ ಪೋಪ ಪಂಡ ಓವೆ ಒಂಜಿ ಐಟಮ್ ದಿಪ್ಪಿರ ಪೋಪ ಅಲ್ಪ ನಮಕು ಪೋದನಾಗ ನಮ್ಮ ಇಡೀ ಅಂಗಡಿನೇ ಪರ್ಚೇಸ್ ಮನ್ಪುನಂಚಿನ ಕೆಪಾಸಿಟಿ ನಮಗೆ ಉಪ್ಪುಜಿ ಪಂಡ ಅವು ನಮಗೆ ಅಗತ್ಯ ಉಪ್ಪುಜಿ ನಮ್ಮ ಪೋಪಣ ದಯ ಪಂಡ ಜಸ್ಟ್ ಒಂಜಿ ನಮಕೊಂಜಿ ಬೋಡಾಪುನಂಜಿ ಐಟಮ್ ಮಾತ್ರ ದಿಪ್ಪಿರ ನಮ್ಮ ಪೋಪ ಕರೆಕ್ಟ್ ಆತ ನಮ್ಮ ಎಂತಿತ್ತೊಂದು ಬರ್ಪ ನಮ್ಮ ಜೀವನೊಡ್ಲ ಅಂಚನೆ ನಮ್ಮ ತರಟ್ ಇರುತ್ತೈನ ಯೋಚನೆ ಗೊತ್ತಿಲ್ಲ ಐನ್ ಪೂರ ಬುಡು ಬರ್ತದೆ ನಮಗೂ ಓ ಕರೆಕ್ಟೈನ ವಿಷಯ ಉಂಡ ಐನ್ ಮಾತ್ರ ನಮ್ಮ ಚಿಂತೆ ಮಂತ ಗೊತ್ತಲ್ಲ ನಮ್ಮ ಜೀವನಡು ಖಂಡಿತವಾದ್ಲ ಸಕ್ಸಸ್ಫುಲ್ ಆದ ಉತ್ಪಾದನೆ ಒಂಜಿ ಉತ್ತಮ ಉದಾಹರಣೆ. ಓಕೆ, ಬಾಯ್ ಬಾಯ್.